morning everyone, welcome to another video. Good morning amma. Good morning. दादी नी चाग चाग फदिंगला बजिल्ला. अभी टाइम 8:25 हो गया. आज ब्रेकफास्ट में पोहा इते निवेदिता बीट्रूट ದ ಜ್ಯೂಸ್ ಮಂತೊಂದುಲ್ಲೆಲ್ಲ ತುಲೆ ಬೀಟ್ರೂಟ್ ನು ಶೋಕ್ ಮಂತ ಐತ ಚೋಳಿ ಪೂರ ದೆಪ್ಪೋಡು ಐದು ಬಕ್ಕ ತುಲೆ ಇಂಚ ಕಟ್ಟಿಂಗ್ ಮಂತದ ನೆಕೊಂತ ನೀರು ಪಾಡ್ರು ತುಲೆ ಬೀಟ್ರೂಟ್ನು ಫುಲ್ ಬಾಯ್ಲ್ ಮಾಡ್ಕೊಡು ಇದು ಕೊದ್ದಿ ನೀರ್ದ ಬೊಕ್ಕ ಏನೊಂಚೂರು ಚೌಳಿ ಆಯ್ರೆ ದೀವಡು ಒಂದು ಚೌಳಿ ಆಯಿ ಬೊಕ್ಕ నేను ಗ್ರೈಂಡ್ ಮಾಡ್ಕೊಡು ಗ್ರೈಂಡ್ ಮಾಡ್ಕೊಂಡಾಗ ಒಟ್ಟಿಗೆ ಏಲಕ್ಕಿ ಬಕ್ಕ ಒಂದು ಬೆಲ್ಲ ನಂಗೆ ಏತು ಬೋಡು ಆತು ಟೇಸ್ಟ್ಗೆ ತಕ್ಕ ಬೆಲ್ಲ ಮಾಡು ಇದು ಬಾಯ್ಲ್ ಮಂತಿನ ನೀರು ಅವೇನು ಗ್ರೈಂಡ್ ಮಾಡ್ಕೊಂಡಾಗ ಪಾಡ್ಯಾರ ಬರಲಿ ದಾಯ ಪನ್ನಂಡ ಕರೆಕ್ಟ್ ಅದು ಗ್ರೈಂಡ್ ಆಫೀಸಿ ಆ ನೀರನ್ನು ಬಕ್ಕ ಯೂಸ್ ಮಾಡ್ತಾನೆ ನಾನು ಪೂರ ಮಿಕ್ಸ್ ಮಾಡ್ತದ್ದು ಅರಿತಂಡ ಒಂಚೂರು ಕ್ಲೀನ್ ಆತಿಕೊಂಡು ಜೀನಂದಾನ ಒಂಚೂರು ತಿಕ್ನೆಸ್ ಇಕ್ಕೊಂಡು ಅರಿತನ ಮಸ್ತ್ ಎಡ್ಡೆ ಪಂಡ ನಂಗೆ ಪರಿಹಾರಲ್ಲ ಮಸ್ತ್ ಈಸಿಯ ಅರಿತಿಜಿಂದ ದೊಂಡೆಡ್ತಿ ಕಾಳು ಥೋಡೆ ಜ್ಯೂಸ್ ರೆಡಿ ಆಂಡ್ ಎಂಚಾತನ್ ಜ್ಯೂಸು ಶೋಕಾತಂದೆ ಚೀಪೆ ಎಂಜಂಡು ಎಡ್ಡೆತ್ತಂಡೆ ಟೇಸ್ಟ್ ಎಂಚ ಬೆಲ್ಲ ವಾಡ್ತೀನಿ ಏಕೆ ಅಮ್ಮ ಇರನ್ನ ಏತಾಪನ್ ಬೀಡಿ ಎನ್ನ ದಿನಕ್ಕೆ ಕಟ್ಟೆಡು ನೀರ್ನುದು ನೀರ್ನು ತಗೋ ಅಂದೆ ಕಟ್ಟಿದ್ರೆ ಅವಳೇ ಪಾಂಡಲ ಒಂದು ಇರಾಗತ್ತೇರು ಮುಲ್ಲಿ ದಾಗ ಇಲ್ಲ ಅಲ್ಲಿ ಕಜಿಪು ತುಲೆ ಬೀಡಿ ಕಟ್ಟಿನ ಹಿಡ್ದವರ ಪಂಡ ರಾತ್ರಿ ಪಗೆಲ್ ಪಂದು ಬೀಡಿ ಕಟ್ಟದ ಜೀವನ ದೆಪ್ಪುನ ಏತೋ ಫ್ಯಾಮಿಲಿ ಪೂರ ಉಂಡು ಜೀವ ಕ್ಲೀನ್ ಮಲ್ಲೆ ಅನ್ಕೊಂಡು ಒಂದು ನಾಲ್ಕು ಕಟ್ಟದವ ಅಂದೆ ಬೇತ ಪಂಡ ಪಿದೈ ಪೋದು ಬೇಲೆ ಮನ್ಪಲಾಗ ಪಂಡ ಹಳ್ಳಿ ಇತ್ತಿನಕ್ಲೆ ಪಿದೈ ಪೋದು ಬೇಲೆ ಮನ್ಪರ್ಲ ಅಪ್ಪಜಿ ಬೀಡಿ ಪಂಡ ಬೀಡಿ ಇತ್ತಿನ ಹಿಡ್ದವರ ಒಂಜಿ ಇಜನ ನಾನು ಬೇತ ಹಳ್ಳಿದಾಗಲು ಓಲ್ ಬೇಲೆ ಹೋಗ್ತೀನಿ ಅದೇ ಪೋಲಿ ಬಂದು ಕಂಡ ಸಾಗೋಲಿ ಇತ್ತು ಮೊನ್ನೊಂದು ಆಂಡ ಇತ್ತ ಕಂಡಲ ಇಜ್ಜಿ ಪೂರ ಕಂಡ ಪೂರ ದೆತ್ತು ತೋಟದಿಯರು ಆಂಡ ಬೊಕ ಕಂಡಡು ಇತ್ತ ಮನ್ಪೆರ ಪೋಣಂದಾಂಡ ಐಟ್ ತಿಕ್ಕುನೇರ್ದು ಜಾಸ್ತಿ ಖರ್ಚು ಹಾಕೊಂಡು ಅಂಚಾದ ಜಾಸ್ತಿ ಅದು ಇತ್ತ ಕಂಡನ ಪೂರ ದೆತ್ತದು ಇತ್ತ ತೋಟದ ಇತ್ತೇರು ಮಾತೆಲ್ಲ ಇನ್ನು ಎಂಕ್ಲೆ ಮಧ್ಯಾಹ್ನಾಗ ಕಂಚಾಳದ ಪುಳಿ ಮುಂಚಿ ಫಸ್ಟಿಗೆ ಇಂಚ ಶೋಕ್ ಮಾತ್ರ ಕ್ಲೀನ್ ಆಗ್ಬೋದು ಐದು ಬೊಕ್ಕ ಮೂರು ಅವ್ರು ನಮಗೆ ಈಸಿ ಹಾಕೊಂಡಪ್ಪಾಗ ತುಲೆಯಿತ್ತು ಎಲೆಯ ಕಟ್ಟಿಂಗ್ ಮಾಡ್ಬೋದು ಟೈಮ್ ಒಂಜಾಂಡು ಇನಿ ವನಸ್ಸಿಗೆ ಕೋಡೆದ ಲಾಂಬುಲ ಪದಿಂಗಿಲ ಬಕ್ಕ ಕಂಚಲ ಪುಳಿ ಮುಂಚಿ ರೆಸಿಪಿ ಆಯ್ತಾ ವಿಡಿಯೋ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡುವ ಹಿಂಗಿದ್ದೆ ಬೀಶೋಡು ಮುಟ್ಟ ಪೋಯರಂಡು ಒಂಜಿ ಕರೆಂಟ್ ಬಿಲ್ ಕಟ್ಟದು ಬರ್ಕವ ಓಕೆ ಅನ್ನತ್ತೆ ಒಂಜಿ ಬೀಶೋಡು ಮುಟ್ಟ ಪೋದು ಬರ್ಪ अभी मेरे पास पैसा नहीं है अभी थोड़ा एटीएम में जाके पैसा निकालेगा पैसा तो मिल गया अभी सीधा जाके इलेक्ट्रिसिटी बिल पे करके आता हूँ बिल पूरा कट दांड इतने ನಾನು ಸೀದಾ ಇಲ್ಲ ಹೋಗಿ ಇಂದು ಎನ್ನ ಕ್ಲಾಸ್ಮೇಟ್ ಯಶೋದಲ ವನಿತಲ ಎಂಕಲು ಪ್ರೈಮರಿದ ಕ್ಲಾಸ್ಮೇಟ್ ಪ್ರೈಮರಿ ಅದು ಬ್ರಹ್ಮ ರೋಟ್ಲು ಶಾಲೆಗೆ ಪೋಂದಿತ್ತ ಅಂಚೈತೆ ಎಂಕ್ಲಿಗೆ ಮೂಲ್ ತಿಕ್ಕಿ ಇರುತ್ತೆ ಅಂಚೈತೆ ಇಲ್ಲ ರಿಟರ್ನ್ ಪೋಪಣಿ ಅಂಚೆ ನಕ್ಲೇನ ಐತೆ ಡ್ರಾಪ್ ಮಂತೊಂದುಲ್ಲ ಓಕೆ ಹಾಯ್ ಮಾಡ್ಬಿಡಿ ಹಾಯ್ ಎನ್ನ ಕ್ಲಾಸ್ಮೇಟ್ ನಕ್ಲೇನ ಡ್ರಾಪ್ ಮಂತೇನು ಅಂಚೈತೆ ಸೀದಾ ಇಲ್ಲಕ್ಕೆ ಬೈತೆ ಅವ ಬಜ್ಜಿರ ದಾಯ್ತೀನಿ ಬಿಡು ಬಚ್ಚಿರೆ ತುಂಬ ಬೀಡಿ ಆಯಿತು ಅಂತೆ ಇದನ್ನು ಕೊಂಚ ರೆಡ್ ಬೀಜ ಅಂತದ್ದು ಮತ್ತೆ ಲಾಸ್ಟ್ ಟೈಮ್ അങ്ങനെ ತೆಮ್ಮಸರು ಆಣಿದ್ದು 18 ತೆಮ್ಮವತ್ತಿನ ಬಚ್ಚೊಂದು ಬೀಡಿ ಅಳಕ ಬುಡಿ ಜೊಪ್ಪಣಲ ಬೀಡಿ ಲಕ್ಕನಲ ಬೀಡಿ ಕುಣ್ಣಲ ಬೀಡಿ ತಂಡಸ್ಪಣಲ ಬೀಡಿ ಅಂತೆ ಅಂಚೆತ್ತ ಬಚ್ಚಿರೆ ನೇತೆ ಬಜ್ಜಿ ಅಜ್ಜಿನಿ ಬಚ್ಚಿರೆ ಸುಣ್ಣ ಮುಟ್ಟ ಬಚ್ಚಿರೆ ಸುಣ್ಣ ಒಂಚೂರು ಮುಟ್ಟ ಹೊಡದೆ ಸುಣ್ಣ ಐತೆ ಬಜ್ಜಿ ಎಲ್ಲ ಎಲ್ಲಿ ತುಂಡುದಿತ್ತು ಇಲ್ಲೇನೆ ಎಲ್ಲಿ ಬಜ್ಜಿ ಇತ್ತು ಬಕ್ಕ ಪುಗೇರ ಯೂಸ್ ಮಾಡ್ಪಾರ ಯೂಸ್ ಮಾಡ್ಕೊಳ್ತೀವಿ ಮಾಡ್ತೀವಿ ಪುಗೇರ ಮನ್ಪಿಜಾರ ಅದೇ ಮಾಡ್ಬಾರ್ದು ಮನ್ಪಾರ ಅಂತ
ಕಂಡ ಜಾಸ್ತಿ ಮಾತ್ರ ಬಜ್ಜಿರಿ ತಿನ್ನಿರವಲ್ಲಿ ದಿನ ಕೊಂಚ ಸತಿ ತಿಂದಂಡೆ ಯಾವ ಈಗ ಸತ್ತಿಂದ ಬೋಗುಡು ಅಂಡ ಅವು ಒಂಜಿ ಬಚ್ಚೆ ತಿನ್ನ ಆಮೇಲೆ ಹಾಂ ಒಂಚೂರು ಇದು ಮಲ ಪುಗೇರೆ ಅಪ್ಪ ಒಂಚೂರು ಅಮಲ ಅದೇ ಅಂದೆಪ್ಪ ಬಜ್ಜಿ ತಿನ್ನೆ ಮೂವತ್ತು ಬಚ್ಚೆ ತಿನ್ನಂಡ ಪುಗೇರೆ ಹತ್ರ ಚೂರು ನೋಡು ಹೆಚ್ಚೆ ತಿಂಡೆ ಬಡ್ಡಿ ಕೂಲಿ ಒಂಚೂರು ತುಂಬ आप लोगों को हमारा व्लॉग पसंद आएगा तो एक लाइक कीजिए, शेयर कीजिए, सब्सक्राइब कीजिए और अगला व्लॉग में फिर मिलते हैं। तब तक के लिए बाय बाय।